ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲಿಲ್ಲ ಸ್ವಾಗತ. ಬಾಲ್ಯದ ಶಾಲೆ ಪುಡ್ದು ಏನೊಂಚೂರು ಹೇಮಕ್ಕನ ಅಂಗಡಿ ಪೋಯೆ ಎರಡೊಂಚೂರು ಪಾತಿರ್ದು ಇತ್ತೆ ಬತ್ತಿನ ಹತ್ರ ದೊಡ್ಡಮ್ಮ ಫೋನ್ ಮಲ್ತೊಂದು ಬತ್ತೆ ಪಂಡ ಬೇಗ ಸಾಗುಣು ಎರಡಂಡ್ಲ ಫೋನ್ ಮಲ್ತೊಂದು ಬತ್ತುಂಡ ಬೇಗ ದಾರಿ ಸಾಗುಣು ಬಂದು ನಾನು ಎರಡ ಪಾತಿರ ಹೋಗಿ ಬತ್ತೆ. ಓಕೆ ಕಾಂಡ್ಯಾನ ದಾಲ ತಿಂತಿಜಿ ಗಂಟೆ ಆಯ್ತಂಡು ಲೈಟ್ ಪಡ್ಗ 19 ಗಂಟೆ ಅಲ್ಪ ಪೊಲಿಕ್ಕಿರಿಕೆ ಮಾರೆ ದೊಡ್ಡಮ್ಮನ ಅಲ್ಪ ಹಿಂಗೆ ಮುಲ್ಪ ಮೋಡ ತೂಜಿದನು ಫುಲ್ಲು ಕ್ಲೀನ್ ಪೂರ ಮಲ್ತದೆ ಅನ್ಕ ಕಾಂಡೆನೆ ಒಕ್ಕ ಅಡಿಗೆಲ್ಲ ಮಲ್ತಿತ್ತೆ ಅಡಿಗೆ ಪಂಡ ಎಂತ ಹಚ್ಪಾಕತ್ತುಲಿ ಮುಲ್ಪ ವೈಟ್ ರೈಸ್ ಮಲ್ತಿತ್ತೆ ಒಕ್ಕ ಮುಲ್ಪ ಟೊಮೆಟೊ ಸಾರು ಮಲ್ತಿತ್ತೆ ಕಾಂಡೆನೆ ಮುಲ್ಪ ಒಂದು ಕಾಂಡೆದ ತಿಂಡಿ ಸೇಮಿಗೆ ಒಂತೆ ಉರಿದನು ಪೂಜಿ ಸೇಮಿಗೆ ಎಂಕ್ ಒಣಸ್ ಅಂತ ಬಲ ಅಂಚ ಅದು ಯಾನು ಒಣಸ್ ಮಲ್ಪೋಡು ಒಣಸ್ ಮಲ್ಪೋಡು ಖಾಲಿ ಟೊಮೆಟೊ ಸಾರು ವೈಟ್ ರೈಸ್ ಉಂಡ್ರೆ ಪೂಜಿ ಸೊ ಯಾನಿತ್ತೆ ರಪ್ಪ ಆಮ್ಲೆಟ್ ಮಲ್ಪೋಡು ಎಂಕೊಂಜಿ ಕ್ಲಾರಿಟಿ ಕೊರ್ರೆತ್ತಂಡ ಒಂದು ನಿಮಿಷ ಯಾನ್ ಸ್ಟ್ಯಾಂಡ್ ಪಕ್ಕ ಮಾರ್ಪೆ ಇಂಕೊಂಜಿ ಕ್ಲಾರಿಟಿ ಕೊರ್ರೆತ್ತಂಡ ಅದು ಬಂಡ ಓ ಮೈ ಗಾಡ್ ದಾದ ಕ್ಲಾರಿಟಿ ಬಂಡ ಎನ್ನ ಚಾನಲ್ದ ಬಗ್ಗೆ ಎನ್ನ ಚಾನಲ್ದ ಪುದರ್ದ ಬಗ್ಗೆ ಕ್ಲಾರಿಟಿ ಕೊರ್ರೆತ್ತಂಡು ದಾದ ಬಂಡ ಎನ್ನ ಚಾನಲ್ದ ಪುದರ್ ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಒಂದು ಇಂಜಿ ಕಮೆಂಟ್ ಬರೋಂದೇ ಉಂಡು ಎಂಕ್ ಸುಮಾರು ದಿನದಿಂದ ಈರು ಕರಾವಳಿ ಕಿಚನ್ ಅಂದು ಪಾಡ್ದಾರು ಕಿಚನ್ಗೆ ಸಂಬಂಧಪಟ್ಟಿನ ಈರು ವಿಡಿಯೋ ಪಾಡೊಂದು ಇಚ್ಚಾರು ಜಾಸ್ತಿ ಇರು ವ್ಲಾಗ್ಸ್ ಮಲ್ತೊಂದುಲ್ಲಾರು ಬನ್ನೊಂದುಲ್ಲೆ ಯಾನು ನಿಜವಾದ ಎನ್ನ ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಅಪ್ಪಾಗ ಯಾನು ಚಾನಲ್ ಸ್ಟಾರ್ಟ್ ಮಲ್ಪುನಾಗ ಯಾನು ಎಡ್ಡೆ ಡಿಶ್ ಮಲ್ಪರೆ ಯಾನು ಕರಾವಳಿ ಕಿಚನ್ ಒಂದು ಪಾಡ್ದಿನ ಅತ್ತ ಅಪ್ಪಗವ ಆ ಟೈಮ್ ಡೆಂಗಿ ಈ ಪುದರ್ ಸೂಟ್ ಹಾಕೊಂಡು ಬಂದು ಮಾತ್ರ ಪಾಡ್ದಿನ ಯಾನು ಎಡ್ಡೆ ಅಡಿಗೆ ಮಲ್ಪದ ಯಾನು ಪಾಡ್ದಿನ ಅತ್ತ ನಿಜವಾದತ್ತು ಯಾನು ನಿಗ್ಲೇ ಪನೊಂದುಲ್ಲ ಇತ್ತೆಲ್ಲ ಪಂಪಿನಿ ಯಾನು ಎಂಕ್ ಗೊತ್ತಿತ್ತಿನ ಅಡಿಗೆ ಮಾತ್ರ ಮಲ್ಪನು ಎನ್ನಾಡ್ದು ಸುಮಾರು ಜನ ಅಡಿಗೆ ಗೊತ್ತಿತ್ತಿನ ಫುಲ್ಲೇರು ಅಮ್ಮನ ಕೈ ರುಚಿ ಉಂಡು ಅಜ್ಜಿನ ಕೈ ರುಚಿ ಇಪ್ಪುನಾಕುಲ್ಲ ಉಲ್ಲೇರು ಐಟಿ ಯಾನ್ ವಾ ಲೆಕ್ಕ ಹೆಂಗ್ ಐಕ್ ಹೆಂಗ್ ಅವು ಆ ಪುದರ್ಗ ಅವೇನು ಯಾನ್ ನಿಜವಾದ ಕರಾವಳಿ ಕಿಚನ್ ಅಂದ್ ಬಾಡಡೆ ಬಲ್ಲಿತ್ತನ ಹೆಂಗ್ ಆ ಟೈಮ್ ಇಡ ಹೆಂಗ್ ಓವ್ಲ ಪುದರ್ ಸೂಟ್ ಆಯ್ನೆ ಇಜ್ಜಿ ಹೆಂಗ್ ಓವ್ ಪುದರ್ಲ ಗೊತ್ತಾಯ್ಜಿ ಹೆಂಗ್ ಅಂಚ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ಸ್ ಉಂದಿತ್ತಿನ ಆತೆ ಬಟ್ ಯಾನ್ ಎಡ್ಡೆ ಐಟಮ್ ಅಲ್ಪ ನಾನು ಖಂಡಿತ ಯಾನ್ ಆ ಪುದರ್ ದಿತ್ತಿನ ಅತ್ತ ನಿಜವಾದ ಸೊ ಯಾನ್ ನಿಕ್ಕುಲು ಪಲ್ನೆ ಹೆಂಗ್ ವ್ಲಾಗ್ಸ್ಗೆ ಹೆಂಚಿನ ಅವೇ ಪಡ ಬುಧರ್ ಅದು ಬೇತೆ ಪಾಡ್ನ ಚೇಂಜಸ್ ಮಲ್ಪನ ಅದು ಖಂಡಿತ ಮಲ್ನೆ ಯಾನ್ ಗೊತ್ತಿತ್ತಿನ ಅಡಿಗೆ ನಾನು ಮಾತ್ರ ಏನು ಶೇರ್ ಮಲ್ಪುವೆ ಬೊಕ್ಕ ಹೆಂಗ್ ಯಾನ್ ಒಂಜಿ ಚಾನಲ್ ತುಪ್ಪಿನಿ ಐನ್ ಮಲ್ಪುನು ಐನ್ ನಿಕ್ಲೆ ಪನ್ಪಿನಿ ಹೆಂಗ್ ಅರ್ಧಂಬರ್ಧ ಗೊತ್ತಿತ್ತದು ನಿಗುಲು ಮಲ್ತಂಡ ಅವು ಏತಂಡಲ ಆತೆ ಅವು ಟೇಸ್ಟೇ ಬರ್ಪುಜಿ ಐಕೋಸ್ಕರ ಎಂಕೇದು ಗೊತ್ತಿತ್ತು ಆತೆ ಮಲ್ಪುನಿ ಯಾನು ದುಂಬುಲ ಬಂತ ಇತ್ತೆಲ್ಲ ಬನ್ನೋದಿಲ್ಲ ನಾನಲ್ಲ ಅವಿನೇ ಪನ್ಪಿನಿ ಯಾನ್ ಅಡಿಗೆ ಎಕ್ಸ್ಪರ್ಟ್ ಅತ್ತು ನಿಜವಾದ ಅತ್ತು ಕೆಲವೊಂದು ಡಿಶ್ ನಿಜವಾದ ಎಡ್ಡೆ ಆಪುಂಡು ಯಾನು ಎಡ್ಡೆ ಆಪುಜಿನ ಪನ್ಪುಜಿ ಕೆಲವು ಏನು ಗೊತ್ತಿತ್ತಿನ ರೆಸಿಪಿ ಮಲ್ಪೋದೆ ಅವು ಎಡ್ಡೆ ಆಪುಂಡು ಮೊನ್ನೆ ಚಿಕನ್ ಸುಕ್ಕ ಮಲ್ದೆ ಯಾನು ಪ್ರಾಂಪ್ಟ್ ಅದು ಬಂತ ಅವು ಎಡ್ಡೆ ಆತನು ಕೆಲವು ಫ್ಲಾಪ್ ಆಪುಡು ಕೆಲವು ಉಪ್ಪುಜಿ ಕೆಲವು ಪುಳಿ ಜಾಸ್ತಿ ಆಪುಡು ಅವು ಪೂರ ನಿಜವಾದ ಯಾನು ಎನ್ಕ್ಲಿಗೆ ಪ್ರಾಂಪ್ಟ್ ಅದು ಏನು ಬಂತ ಹೌದಲ್ಲ ಪ್ರಶ್ನೆನೇ ಅತ್ತೆ ಹೆಂಗೆ ಯಾನು ಯಾನು ಎನ್ನ ಚಾನಲ್ ಮಲ್ಪನಾಗ ಯಾನು ಪೂರ ಓಪನೇ ಪಾತೇರ್ನು ಎದುರುಡು ಒಂಜಿ ಪಿರೋಡು ಯಾನು ಮಲ್ಪುನೇ ಜೇಪಲ ಅದಕ್ಕೋಸ್ಕರ ಎನ್ನ ಚಾನಲ್ದ ಬಗ್ಗೆ ನಿಕ್ಲಿಗೆ ಎಲ್ಲ ಡೌಟ್ ಇತ್ತು ಪ್ಲೀಸ್ ಎನ್ನ ಚಾನಲ್ನ ಪುದರ್ ಚೇಂಜ್ ಮಲ್ಪೋಡ ಪಲ್ಲೆ ಖಂಡಿತ ಮಲ್ಪೆ ಒಕ್ಕ ಎಂಗೆ ಎಡ್ಡೆಡ್ ಐಟಮ್ ಪಾಡ್ರೆ ಎಂಗೆ ನಿಜವಾದ ಮಲ್ಪನೆ ಗೊತ್ತುಜಿ ಒರೋರೆ ಯಾನು ನಿಗ್ಲೆ ಪಾಡ್ರೆ ಒರೋರೆ ಯಾನು ಶೇರ್ ಮಲ್ಪುಜಾನು ಓಕೆ ಗೊತ್ತಾಡೋಂದೇನು ಯಾನು ಎಂಗೆ ಒಂಜಿ ಕಮೆಂಟ್ ಬೈತಾನೆ ಆ ಕಮೆಂಟ್ದ ಬಗ್ಗೆ ಎಂಗೆ ಒಂಜಿ ಎರಡು ಸಲ ಪಾಡ್ರಂಡ ಮಲ್ಲೆಜಿ ದಿನೋಲಾವೇ ಎಂಗೆ ಅವು ಕಮೆಂಟ್ ಹರ್ಟ್ ಆಪುಡು ಯಾನು ಒಂದು ಸಲ ಯಾನು ಎನ್ನ ಚಾನಲ್ಡ್ ಹೂಲ ಬಗ್ಗೆ ಎನ್ನ ಬಗ್ಗೆ ಎಲ್ಲ ಪಾತ್ರ ಬಲ್ಲಿ ಆ ಕಮೆಂಟ್ದ ಬಗ್ಗೆ ಎಲ್ಲ ಪಾತ್ರ ಬಲ್ಲಿ ಯಾನೇನು ಬಟ್ ಎರಡು ಸಲ ಪಂಡ ಓಕೆ ಮೂಜಿ 4 ಸಲ ಅವಿನೇ ಪಂಡ ನಮಕ್ ಹರ್ಟ್ ಆಪುನು ಸೊ ಐಕ್ ರಿಯಾಕ್ಟ್ ಮಲ್ಪೋಡೆ ಆಪುನು ಮನುಷ್ಯ ಏನ ಐಕ್ ರಿಯಾಕ್ಟ್ ಮಲ್ಪೇರು ಅದಕ್ಕೋಸ್ಕರ ಯಾನ್ ಒಂಜಿ ಮನುಷ್ಯರು ಯಾ ದೇವೇರತ್ತೆ ಹಿಂಗೆ ರಿಯಾಕ್ಟ್ ಮಲ್ಪಂದೆ ಕುಲ್ಲರೆ ಓಕೆ ಹೆಂಗ್ ರಬರಪ್ಪ ಐತೆ ಆಮ್ಲೆಟ್ ಆವಡು ಆಮ್ಲೆಟ್ ಲಂಚೇನೆ ನನ್ನ ಹಸ್ಬೆಂಡ್ ಎಡ್ಡೆ ಮಲ್ಪೇರು ಯಾನ್ ಆತ ಎಡ್ಡೆ ಮಲ್ಪುಜಿ ಸೊ ಯಾನ್ ಗೊತ್ತಾಡೋದು ಎಣ್ಣೆ ಫಸ್ಟ್ ನಮ್ಮ ನೀರುಳ್ಳಿ ಮುರ್ಗ ಬೊಕ್ಕ ಬುಳಿಕಿರ್ ಕಾಯಿ ಒಂದು ಬತ್ತಡು ನಮ್ಮ ಕುಂಟರ್ದ ಎರಡು ಇಂಕ್ ಫಸ್ಟ್ ಇದು ಒಣಸ ಮಲ್ತದ ಬೊಕ್ಕ ಬಂಜಿಗೆ ಬಾರದ ಬೊಕ್ಕ ಕುಂಟರ್ದಗ ಓಕೆ ಫಸ್ಟ್ ನೀರು ನೋಡ್ಗ ಆಮ್ಲೆಟ್ ತಂದು ರೆಡಿ ಅಣ್ಣ
ರೆಡಿ ಮಲ್ಪುನ ಗೊತ್ತಾಂಡು ಎಣ್ಣೆ ಗಾಲಿ ಆತನಂದು. ಸೊ ಒಂಜಿ ಚಾನಲ್ ತುದೀತೆ ಆಮ್ಲೆಟ್ಗೆ ನಮ್ಮ ಕಬಾಬ್ದು ಎಣ್ಣೆ ಪಾಡು ಹುಡ್ಕೆ ಅವು ಲಾಯ್ಕ್ ಹಾಪುಡು ಒಂದು ಒಂಜಿ ಚಾನಲ್ ತೂದಿತ್ತೇನೆ. ಸೊ ಅಂಚಾದ ಒಂಜಿ ಬ್ಲಾಗ್ಸ್ ಚಾನಲ್ ಏನು ತೂದಿತ್ತೆ. ಸೊ ಅಂಚಾದ ಇತ್ತೆ ಕಬಾಬ್ದು ಎಣ್ಣೆ ಪಾಡೊಂದುಲ್ಲ ಅನಿವಾರ್ಯ ಇಚ್ಚೆ ನಾನು ಕಬಾಬ್ದು ಎಣ್ಣೆ ಯೂಸ್ ಮಲ್ಪುಜಿ ತಾರದೆಣ್ಣೆ ಯೂಸ್ ಮಲ್ಪುನು ಪಾಡ್ಗ ತೂಕ ಟ್ರೈ ಮಲ್ಪುಗೆ ಒಂಜಿ ಅದಾಪುಂಡು ತೂಕ ಕಬಾಬ್ದು ಎಣ್ಣೆ. ಓಕೆ ಆಮ್ಲೆಟ್ ಪಾಡಿಯೇ ಕರೆಂಟ್ ಎಲ್ಲ ಹೋಗು ಪಲ್ಟಿ ಪಾಡ್ಗ ಪಲ್ಟಿ ಪಾಡ್ಲ ಮಲ್ಲ ಭಾಳ ಚಾಲೆ ಆಗ್ತದೆ. ಅಯ್ಯಯ್ಯ ಪಲ್ಟಿ ಪಾಡ್ರೆ ಗಾಬುಸಿ ಅವ ಕಟ್ಟಮ್ಮ ಅಂತ ಪರಿಮಳ ಮಾತ್ರ ಬರ್ಪುಡು ಹರಿಯಾಣಗೆ ಪುಗ ಓಕೆ ನನ್ನ ಆಮ್ಲೆಟ್ ರೆಡಿയാണ് ಬೆಚ್ಚ ಬೆಚ್ಚ ಬಟ್ ತಾರ್ದನ್ನೇ ಬೋಡು ಅವು ಇಷ್ಟ. ಓಕೆ ಒಣಸ್ ಮಲ್ಪುಗ. ಓಕೆ ವೈಟ್ ರೈಸ್ ದಾಯ ಮಲ್ತಿನ ಮಂಡ ಅರಿ ಖಾಲಿ ಆದಿತ್ತನು ಅಂಚಾದ ಹಪ್ಪಿ ಬಂಡೀರು ಮಧ್ಯಾಹ್ನ ಮುಟ್ಟ ಮಲ್ಪು ಬೊಕ್ಕ ಬೈಯಾಗ ಕೊತ್ತಂಬರಿ ಬಂಡೀರು ಅಂಚ ಬೈಯಾಗ ಬಾಯ್ಲ್ಡ್ ರೈಸ್ ತ ಮಲ್ಪುವ ಮಧ್ಯಾಹ್ನ ಸುಧಾರ್ಪೋಗ ಅದು ವೈಟ್ ರೈಸ್ ಇಡು ಅಂಜಾನ ಕಾಣೆಲ್ಲಕ್ಕದು ವೈಟ್ ರೈಸ್ ಮಲ್ತೀನಿ. ವೈಟ್ ರೈಸ್ಗೆ ಟೊಮೆಟೊ ಸಾರು ಮಾತ್ರ ಮಸ್ತ್ ಲಾಯ್ಕ್ ಕಾಂಬಿನೇಷನ್. ವೈಟ್ ರೈಸ್ಗೆ ಟೊಮೆಟೊ ಸಾರೇ ಮಲ್ಪೋಡು ಇಜ್ಜಿನ ಮೀದ ಸಾರು ರಡ್ಡೆ ಟೊಂಜಿ. ಓಕೆ ಪೊಯ್ ಒಣಸ್ ಮಲ್ಪುಗ. ಬಾಕಿಲ್ ದೆಪ್ಪುಗ ಎಂಕ ಬಂದುಡು ಪೂರ ಎಂಗೆ ಇಷ್ಟ ಆಪುಜಿ ಒಪ್ಪನಿ ಪೊಡೆಪಲ ಪನಿ ಪನಿ ಬರ್ಸ ಬರೋದುಂಡಿಜ್ಜಿ ಗಾಳಿ. ಓಕೆ ಏನು ಒಣಸ್ ಮಲ್ತದ್ದು ಬೊಕ್ಕ ತಿಕ್ವೆ ಪೊಯ್ ಕೊಂಟಾಡ್ದಾರೆ ಅಂತ ಪುಲಿಕಿರು ಕಾಯಿಡು ಅಂತ ಮೋಡಾಪುಂಡು ನಮ್ಮ ಏನು ಕಾತನ್ನ ಒಂದು ಕುಂಟು ಅವಲಿಯವರು ಉರಿವು ಬೊಕ್ಕ ಏನು ಸುಮಾರು ಕುಂಟುದೆ ಮೂಲ ಆಚಿಡ್ದೆ. ಓಕೆ ಒಂಚೂರು ಓನರ್ನ ಇಲ್ಲ ಹೋದ್ ಬರ್ತೆ ಅಷ್ಟು ಸಮಯ ಉಂಡ ಪಾತೆರ ಅಂದೆ. ಸೊ ಒಂಚೂರು ರಪ್ಪ ಹೋದ್ ಪಾತಿರ್ದು ಕುಂಟಾಡ್ದು ತಿಕ್ವೆ ಇದೆಲ್ಲ ಪೂರ ಆಜಿಡಿಯೆ ನಂತ ಎಡಿಟಿಂಗ್ ಮಲ್ಪೋಡು. ಹಸ್ಬೆಂಡ್ ಆಯ್ತು ನಡ್ರು ಫೋನ್ ಮಲ್ತೀರ ಆರು ಬರ್ಪುಜರಿಗೆ ಒಣಸಿಗೆ ಬಾಡಿಗೆ ಹಣ್ಣು ಬಂಡೀರಿ ಅಂಜಾದ ಎಡ್ಡೆ ಹಣ್ಣು ಅರೆಗೆ ವೈಟ್ ರೈಸ್ ಲಾಪುಜಿ ಇನ್ನು ಲೋನ್ ಕಟ್ಟಿರ್ತಾನ. ಸೊ ಅಂಚಾದ ಆರಿ ಕಣ್ಣದು ಜೇರ್ಕೋಡೆ ಈ ಜನ ಕನಪೇರು ಬೊಕ್ಕ ಬಾಲೆಲ್ಲ ತೊಂಬನಾಗ ಆರಿ ಕನಪೆ ಬಂಡೀರು. ಓಕೆ ನಾನು ಒಂಚೂರು ಎಡಿಟಿಂಗ್ ಮಲ್ಪೇನ ಎಡಿಟಿಂಗ್ ಮಲ್ತೆ ಏನು ಬಯ್ಯಗೆ ತಿಕ್ವೆ ಮಧ್ಯಾಹ್ನ ದಾಲೇಜ್ ಅವೇ ಟೊಮೆಟೊ ಸಾರು ಅವೇ ವೈಟ್ ರೈಸ್. ಓಕೆ ಏನು ಬಯ್ಯಾಗ ಬಾಲೆ ಬತ್ತಿ ಬೊಕ್ಕ ತಿಕ್ವೆ. ಹಾಯ್ ಗುಡ್ ಈವ್ನಿಂಗ್ ಮಾತಾರೆಗ್ಲಾ. ಓಕೆ ಚಾದಿತ್ತೆ ಬಾಲೆ ಬೈಜಿ ನಾನಲ್ಲ ಬಾಲೆನ
ಒಂದು ನಿಮಿಷ ಕಾಲ್ ಬರೋದು ಒಂಜಿ. ಓಕೆ ಒಂಜಿ ಅಪ್ಪಗ ಏನು ಬಾಲೆಗೆ ಒಂಜಿ ಆ್ಯಪಲ್ ಬೀಪ್ ಅಂತ ಪಂಡ ಮ್ಯಾಗಝಿನ್ಸ್ ಒಂಜಿ ಮಲ್ತಿತ್ತೆ ಎಂಕುಲು ಅವು ಬರೋಂದೇ ಇತ್ತು ತಿಂಗೊಳ್ಗು ₹500 ಕಟ್ಟಂಡು ಅವಿತ್ತೆ ಬೋರ್ಡ ಅಂದು ಪಿಡ ಫೋನು ಅವು ಅಪ್ಪಗ ಹಂಚಿದವು ಕೇರಳದ. ಸೊ ಎಂಕ್ ಟೈಮ್ ಇಜ್ಜಪ್ಪ ಬಾಲೆಗೆ ಇತ್ತದನೇ ವರ್ಕ್ ಹೆವಿ ಆತಂಡ ಅತ್ತ ಅವು ಮಾತ್ರ ಎಡ್ಡೆ ನಾಲೆಜ್ ಪೂರ ಎಡ್ಡೆ ಉಂಡು. ಬಟ್ ಅವು ಏನು ಕಂತಿತ್ತಿನ ಪೂರ ಬೆಡ್ ದಟ್ಟುಂಡು ಅಂಚದು ಏನು ಬೊಡ್ಚಿ ಪಂಡೆ ಕ್ಯಾನ್ಸಲ್ ಮಾಡ್ತೆ. ಸೊ ಇತ್ತೆ ಚಾ ಬರೋದುಲ್ಲೇನು ಚಾ ತಿನಿ ಒಂತೆ ಬರ್ಸ ಒಂತೆ ದೊಂಬು ಇನಿ ಒಂತೆ ಬರ್ಸ ಒಂತೆ ದೊಂಬು ಅಂಚ ಬಾಲೆ ಬೈಜೆ ಬಾಲೆನ ಹಸ್ಬೆಂಡ್ ಲೆತ್ತೊಂದು ಪೋದು ಅರಿಕಣರಿತ್ತನತ್ತೆ ಎಂಚಾದು ಒಟ್ಟಿಗೆ ₹90 ಬಂಡೇರು ಬೊಕ್ಕ ಬಾಡಿಗೆ ಪೋಯಿರಿ ಕೇಕುಲು ಬಾಡಿಗೆ ಲೆತ್ತೊಂದು ಪೋಯೇರು. ಓಕೆ ನುಪ್ಪು ಸೂಪೊತ್ತಾದ ಎನ್ನ ಪಿರಾವಡೆ ಬತ್ತನ ಗೊತ್ತುಜ್ಜಿ ತೂತಿಜಿ ಉಪ್ಪುಗು ಸೂಪೊತ್ತಾದ ಯಾನು ಅಲ್ಪ ಚಾದಿ ಎರೆ ಪೋಯ್ನಿ ತೂಡು ಏನಾತನಂದು ಚಾ ಬರ್ಕ ಫಸ್ಟ್ ವಾತಾಜ್ ಕಾಫಿ ಆಡು ಮಾಲ್ಟ್ ಆಡು ಅವು ಪೂರ ಓಲು ಸ್ಟೇಜಿ ಚಾ ಬಿಡ್ತು. ಚಾ ಎನ್ನ ಫೇವ್ರೇಟ್. ಈ ಜೋರು ಬರ್ಸ ಬರೋದುಂಡು ದೊಂಬು ಬರ್ಸ ಅದೇ ಫುಲ್ಲು ದೊಂಬುಂಡು ಐತ ನಡುಡ್ಲ ಬರ್ಸ ಫುಲ್ಲೇ ಎಂತದ ಹಾರ್ನಾಕಿ ಬರುದು ನೀನು ಹರಿಗಂತಾರ ಹಾಂ ಓ ಹಾಂ ಇರ್ಕೋರ್ನಿ ಓ ಅಂದ ಓ ಅವು ಯಾರಿ ಬಾಯ್ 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 ಆಯ್ಜಿನಲ್ಲ ನಿನ್ನ ಸರ್ಕಸ್ ಬಾರಿ ಉಂಡು ಮೇ ಕಾರ ಪಾಡೋನ ಮೇ ನೀರು ದೂರ போயிரு ರಿಯಲಿ ನಾ ಮಿಮ್ಮಿ ಕೊನೋ ಲೈ ಮೀನ್ ಕಂತೆ ರೆಂಚಿನ ತೂಕ ಕೊನೋ ಮಿಮ್ಮಿ ಕೊನೋ ಇಜನ ದೇನು ಹಾ ಬಂಗುಡೆ ಕಂತೆರಾ ಹಚ್ಚಮ್ಮ ಅಬ್ಬೋ ಎಲ್ಲೆಲ್ಲಿ ಬಂಗುಡೆ ಇತ್ತನಾ ಸ್ಮಾಲ್ ಬಂಗುಡೆ ಓಕೆ ಅಪ್ಪೋ ಉಲೆ ಕೊನೋ ಐನು ಹೊರ ಐನು ಗುಲೈ ಕೊನೋ ಇಜನ ನೇನು ಉಲೆ ಕೊನೋ ಹಾ ಏನೇ ದಾನೆ ಜಾಸ್ತಿ ಆತನಾ ಎಂಗ್ಲಾರು ಇಂದು ಹತ್ತು ಊರ್ದ ಕಜೇರಿಗೆ ಪಾಪ್ಯುಲರ್ ರೇಟ್ ಓ ಓ ಓಕೆ ಹಾಂ ಕೊರ್ಪಾರೆ ಹಿರೇ ಬರ್ಚಾ ಓಕೆ ಹೆಂಗೆ ಕೊರ್ನೆ ಇಂಚಾ ಹಾಂ ನನಗೆ ಕೊಟ್ಟರೆ ಹೇಗೆಯಾ ನಾನು ನೆಟ್ಟು ಭಟ್ರ ಅಂಕಲ್ ಭಟ್ರ ಆಂಟಿ ಚಕ್ಲಿ ಕೊಡ್ತಿರ್ತಿಲ್ಲ ನಾವೇ ಒಂದು ಅರಿವು ಒಂದು ತೂಕ ಫುಲ್ಲು ಕಜೆ ಅರಿ ತುಮ್ಮೂರ್ದುಲ್ಲ ಫುಲ್ಲು ಕಜೆ ಓಕೆ ತೂಕ ಅರಿ ಪಾಡ್ಗ ನೆಕ್ ಪಾಡಿ ಬಾಕ್ಸ್ ಲೋಟೆಯೋ ಓಕೆ ಮೀನು ತಂದೆ ತೂಕ ಏತುಂಡು ತೂಕ ಎಲ್ಲ ಬಂಗುಡೆ ಒಂಜಿ ಬೂತೈ ಬೈತನು ನಂಜಿ ಎಲ್ಲಿಯ ಬೂತೈ ಬೈತನು ನೂರೇ ಬಂಗುಡೆ ಇಲ್ಲಿ ಬಂಗುಡೆ ಓಕೆ నేను మల్పుగా ತೂಕ ಇಂಚಿನ ಮಲ್ಪುನು ಒಂದು ಬೊಕ್ಕ ಯೋಚನೆ ಮಲ್ಪುಗ ನಾನು ಮೀನು ಪೂರ ರೆಡಿ ಮಲ್ತದಲ್ಲಿ ಫ್ರೆಶ್ ಉಂಡು ನೆಟ್ ಏತ್ ಮೀನು ಉಂಡು ತೂಕ ಒಂಜಿ ಗಡ್ಡು ಮುಂಜಿ 4 5 6 7 8 9 10 11 12 13 14 15 16 17 18 19 ಇವು ಒಂದೇ ತಗೊಂಡು 22 24 25 ಒಂದು ಪ್ಲಸ್ ಬೂತೆ ಸೇರಿದು 27 ಮೀನುಂಟು ನೆಟ್ಯಾನ
27 ಒಂಜಿ 14 ಮೀನಿನಿ ಕಾಯ್ಪುವೆನ್ ಬೊಕ್ಕ ಎನ್ನ ಟೊಮೆಟೊ ಸಾರು ಅಂಚನೆ ಒರಿಯುಡು ನಮ್ಮ ಕಜಿಪ್ ಮಲ್ತಂಡ ಅದಕ್ಕೋಸ್ಕರ ನೇನೆ ಅಂದು ಎಕ್ಕುಜಿ ದೆಕ್ಕಂದೆದು ಇಂದ ಫ್ರೆಶ್ ಇಪ್ಪುಂಡ್ಗೆ ಅದಕ್ಕೋಸ್ಕರ ನಾನು ಇಂಚೆನೆ ಮೀನು ಮಲ್ತದಿ ಒಂದುಲ್ಲೆ ಫ್ರೈ ಮಲ್ಪುವೆನು ಈತ ಮೀನು ಪ್ಲಸ್ ಒಂಜಿ ಬೂತೈ ಸೇತ್ ನಾನು ಫ್ರೈ ಮಲ್ಪುವೆ. ಓಕೆ ನೇನು ದೆಕ್ಕಗ ನೇನು ಕಟ್ಟೆದು ಫ್ರಿಡ್ಜ್ ಇಡ್ದಿಕ್ಕ ಮೀನು ಪೂರ ಫ್ರೆಶ್ ಆದ ರೆಡಿ ಅಂಡ್ ದೆಕ್ಕದು ಪೂರ ರೆಡಿ ಮಲ್ತೆ ನಾನು ನೆಕ್ ಮಸಾಲೆ ಮಲ್ಪುನಾತ್ ಅವೇ ಬೋಂದಕ್ಲ ಪೊಡಿ ಡೈನಿ ಪಾಡ್ವೇನೆ ಫೇವ್ರೆಟ್ ಮಸಾಲ ಅಂತ ಮನೋಲಿ ರುಚಿ ಅದ್ಭುತ ಖಾರ ಖಾರ ಇಜ್ಜಿ ಟೇಸ್ಟ್ ಆತ್ಲ ಹಾಕೊಂಡು ಅದಕ್ಕೋಸ್ಕರ ನಾನು ಏನು ಯೂಸ್ ಮಾಡ್ಕೊಂಡು ಉಲ್ಪಾಯನ ಮೆಂತೆಲ್ಲ ಅರಿಲ ನೆನೆಯರೆ ಬಾರ್ದಿತ್ತೆ ಎಲ್ಲ ಮೆತ್ತಿದ ದೋಸೆ ಮಲ್ಪುಡು ಬಂದು ನಿಕ್ ಬೇಯ್ತಂಡ ತೂಡು ದಯಬಂಡ ಅರಿ ಚೇಂಜ್ ಆತೆ ಒರೊರ ಬೇಗ ಬೇಯ್ಪುಂಡು ಒರೊರ ಬೇಯ್ಪುನೇಜಿ ಅದಕ್ಕೋಸ್ಕರ ಅನ್ಕು ಬೇಯ್ದಣದು ಅರ್ಧ ಬಸ್ ಬೇಯ್ದನು ನಾನು ಒಂತೆ ಬೇಯ್ತಾ ಬೊಕ್ಕ ಕಬ್ಬಿಡ್ಗ ಗಂಟೆ ಆತ ಏನು ಬಾ ನಾನು ಆ ಮೀನು ಫ್ರೈ ಮಾಡ್ತೀನಿ. ಹಾ ಮೀನು ಹಸ್ಬೆಂಡ್ಲ ಬತ್ತೀರ ಆರ ಟ್ಯೂಬ್ ಲೈಟ್ ಒಂದು ಸರಿ ಮಾಡ್ತೊಂದುಲ್ಲೇರು ಓತಿನತ್ತು ಅವಕ್ಕೆ ನೀರು ಬೂರಂತುಂಡು ತೋರೋ ನೀರ್ತನು ಅಂಚದ ನೀನು ಒಂಜಿ ಕರೆಕ್ಟ್ ಜಾಗಕ್ಕೆ ಮಾಡ್ತೊಂದುಲ್ಲೇರು ಈಗ ಯಾನ್ ನೆಟ್ಟೆ ಕೈಪುವೆ ಸಾರದೆನೆ ಇಜ್ಜಾಂಡೆ ಬನ್ನಾಗ ಸಾರದೆನೆಲ್ಲ ಅರಿಯ ಕಡ್ಕನದಿರೆ ಸಾರದೆನದ ನೆನಪೇಜ್ ಎಂಗೆ ಕಡೆ ಅಂಚದಿತ್ತೆ ಪಕ್ಕ ಮತ್ತೇರು ಬೊಕ್ಕೆ ಯಾನ್ ಮೆಂತೆ ದೋಸೆಗೆ ಕಡೆದಿಯೆ ಎಲ್ಲ ಮೆಂತೆ ದೋಸೆ ಕಾಣೆ ನಿಂಜ ಆಯಿಲ್ ಮಾತ್ರ ನಡುಟು ಗುಂಡಿ ಪೆರಬಲ್ಲಿ ಒಂಜೇ ಸೈಡ್ ಉಂತು ನವ್ವೆ ಬಂಗ ಇದು ಕಟ್ಟು ಬಾರ್ದಿಜಿ ಸೊ ಗೊತ್ತು ಜಿಂಕಿಂಚಿನಂದು ada campur sama gakter berapa bisa udah mana ini minta aja udah lihat dulu apa bisa dah mana gitu dah Ini jangan berita.
ಎಣ್ಣೆ ಬಿಚ್ಚಾಯ್ತು ಯಾನ್ चाहिए ओके हम रेडी आते देखो ओके तो लेना फिश फ्राई रेडी आंडे ये टेस्ट ಮಾಡ್ಬೇಕಾ ಫ್ರೆಶ್ ಉಂಡ ಇಜ್ಜ ಅಂತಕ ಇದು ಗಹನಗೆ 2 ಪೀಸ್ ಗಹನಗೆ ನಾವೇನ ಹಬ್ಬಿಗೆ ಪೀಸ್ ಗಹನಗೆ ಹಬ್ಬಿ ಹಬ್ಬಿ ಬನ್ನಿ ಕೊಂಡೋಗಿ ಬಲಸದು ಬರ್ದಿಯೆ ಕೊಲ್ನೆ ನಾನೇ ಹಬ್ಬಿ ಇಜ್ಜಿ ಫ್ರಿಜ್ ಇರ್ದಿಯೆ ಅಂತೆ ಎಲ್ಲ ಈಗ ಗಜ್ಜಿ ಮಾಡ್ಕೊಂಡು ಗಾಲ್ನ ಕೊಲ್ನೆ ಕಡಪ ನೀರು ಓಕೆ ನಾನು ಒಣಸ್ ಮಲ್ಪನು ಮೀನು ಫ್ರೈಲ ತೀಯರ್ನಿಕ್ಲು ಲಾಗಿತ್ತು ಮೀನು ಓಕೆ ಇನ್ನಿತ ವ್ಲಾಗ್ ಏನು ಮಾಡ್ತಂದಿಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ